ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ನಾನು ಇತ್ತೆ ವ್ಲಾಗ್ ಶುರು ಮಾಡ್ತೀನಿ. ಬಯ್ಯಾರ್ದಿಂಚಿಂದ ಬನಲ್ಲಿ ಗಂಟೆ ಆಜರ ಒಂದು ಬತ್ತಲು ಇಂಕಲಿತ್ತೆ ಕೊಡ್ಯಾಡ್ಕ ದೇವಸ್ಥಾನಕ್ಕೆ ಬೋರ್ಡ್ ಬಂದು ಆಫ್ಟರ್ ಅ ಲಾಂಗ್ ಟೈಮ್ ಇಂದ ಬನಲ್ಲಿ ಮಸ್ತ್ ವರ್ಷಡ್ ಬೊಕ್ಕ ಈ ಒಂಜಿ ಕೊಡ್ಯಾಡ್ಕ ದೇವಸ್ಥಾನಕ್ಕೆ ಹೋಗ್ಬಿರಿ ಹೊರ ಮದ್ನೈನ ವರ್ಷದವರ ಪೋತನದಾನೆ ಕಂಡನೆ ಬಿಡಿದು ಈತ ಕೈತಲ ಅದೇ ಎಲ್ಲ ತೆಲ್ಪಾರು ಕೇಂದ್ರಡ ಇಂಗ್ಲಿಗೆ ಈತ ಕೈತಲ ಒಂಜಿ 10 ನಿಮಿಷದ ತಾದಿ ಆ ದೇವಸ್ಥಾನಕ್ಕೆ ಪೋಯಿಂದ ಆಯ್ನಿ ಪೋತಿನ ಇಚ್ಚಿ ಅಂಚ ಇನಿ ಅಂಜಿ ಪೋದು ಬರ್ಕಂಡು ಈತ ಕೈತಂಡು ಅಂಚ ಮೀರು ಪಂಡಿರು ಪೋಯಿಂದು ಪಂಡಿರು ಎಂಚಾಲೆ ನಾನು ಎನ್ನದು ಇನ್ನಿಲ್ಲ ಪೋಪಂದು ಅಂಚ ಐತೆ ಪೋಯಿ ಪಿದಡ್ಲ ಬರ್ಪಂತರು ಅಂಚ ಐತೆ ಪಿದಡೋಡು ನನ್ನ ಪೋರೆಗೆ ತೂಕ ದೇವಸ್ಥಾನದ ಈಗಲೇ ವೀಡಿಯೋ ಶೇರ್ ಮಾಡ್ಪೆ ಪೋಯಿನಲ್ಪ ಅಂಚ ವ್ಲಾಗ್ ನಾನು ಕ್ಲಿಯರ್ ಆದ ನಿಗಲಿಗೆ ವ್ಲಾಗ್ ಮಾತಾ ತೋರ್ದಿಕ್ಕಿನಿ ಪಾಡದ ವೀಡಿಯೋ ಇಡ್ದಾನೆ ಅಂಚ ಒಂಜಿ 2-3 ದಿನ ವೀಡಿಯೋ ಗ್ಯಾಪ್ ಕೊರಿಯಾನ ಧೈರ್ಯ ಕ್ಷಮೆ ಮಲ್ಪಲೆ ಒಂಜಿ ದಿನ ಡೈಲಿ ವೀಡಿಯೋ ಪಾಡುವೆನ್ ಬಂದಿತ್ತೆ ಅದನ್ನ ಅಂಚಿ ಪೋಂಡ ఒక ವೀಡಿಯೋ ಅಪ್ಲೋಡ್ ಮಲ್ಪರೆಗ್ಲ ಹಾಪಿಚಿ ఒక ಪೋದು ಬತ್ತಿನ ಸುಸ್ತುಲ ಹಾಕೊಂಡು ಅಂಚ ಪೂರ ಒಟ್ಟಾದ 2-3 ದಿನ ಗ್ಯಾಪ್ ತಿಕ್ಕೊಂಡು ಅಂಚ ನೀನು ಈ 2ನೇ ದಿನದ ನವರಾತ್ರಿದ 2ನೇ ದಿನ ನವರಾತ್ರಿದ ಒಂಜಿನ ದಿನ ಮಂಜಲ್ ಸೀರೆ ಅಂಚೆ ಇನಿ 2ನೇ ದಿನ ಇನಿ ಪಚ್ಚ ಸೀರೆ ಪಾಡ್ರೆ ಅಂಚ ನಾನು ಒಂದು ಸೀರೆನ ತಂದೀನಿ ಪಾಡ್ರೆ ಈ ಸೀರೆನ ಪಾಡೋಡು ಬಂದು ಈ ಸೀರೆನ ಇದೆ ತುತ್ತೋಡು ಅಂಚ ಐತೆ ರೆಡಿ ಆಪ ಇಲ್ಲಿ ಪಚ್ಚ ಸೀರೆ ರೆಡಿ ಆಯ್ಯಾನು ನಾನು ಜೋಕುಲು ರೆಡಿ ಅವರೆಂಡು ಜೋಕುಲು ಡ್ರೆಸ್ ಇಡಿತ್ತೆ ಒಮ್ಮಿನಿ ವೀಡಿಯೋ ಶೂಟ್ ಮಾಡ್ತಾನೆ ಪಕ್ಕ ಕಾಪಿ ರೈಟ್ ಬರ್ಬೋದು ಆನೆಯವ್ರು ಅಂಚನ ಆಯ್ನಿ ಅಂಚತ್ತೆ ನಾನು ರೆಡಿ ಆಯ್ತು ಹೆಂಗುಲಿತ್ತೆ ಬಿದಡಿಯಾ ಕೊಡ್ಯಾಡ್ಕಾಗ ಬೋರೆಗೆ ಇಲ್ಲ ನಾನು ಗ್ರೀನ್ ಲೈಟ್ ಗ್ರೀನ್ ಲೈಟ್ ಗ್ರೀನ್ ಯಾನು ಗಿಳಿ ಪಚ್ಚದ ಬೋದು ಬರ್ಪೈತೆ ಲೇಟ್ ಅಂಡು ಎಳರಂಡು ಅವು ಲೇತು ಕೊಡ್ತುಂಡು ಇಜ್ಜಿ ಗೊತ್ತುಜ್ಜಿ ಬಾಬಾ ಜಸ್ಟ್ ಬಿದ್ದಾಡಿ ಲೈಟ್ ಅವು ಇಂಚಿ ನಾವು ಜಾಸ್ತಿ ಜನ ಪುನಃ ಡೌಟ್ ಸ್ವಾಮಿ ಕೊಡ್ಯಾಡ್ಕ ಎರ್ಲಿಜ್ಜಿರು ಮಾರೆ ಗಾಡಿಲು ಲಾಲ್ ಪಲ್ಪ ಹನುಮಾನ್ ಹನುಮಾನ್ ಮಲ್ಲ ಹನುಮಾನ್ ನೆಟ್ ಒಂದು ಬೀಚ್ ರೈಟ್ ಒಳ್ಳೆ ಪೋರ ಬಿಡ್ತಾರೆ ಅದು ಘನ ಮಲ್ಲ ದೀನೆ ಒಂದು ನಿಗುಲು ಬೈದರಿ ಎಲ್ಕೆ ಅಂಚೆ ಇಂಕುಲಿತೆ ದೇವಸ್ಥಾನಗಳ ಬತ್ತ ದೇವಸ್ಥಾನಡದಲ್ಲ ಹೆಚ್ಚಿ ಜನ ಇಪ್ಪುಲಕ ಇಜ್ಜಿ ದಯಪನ್ನಗ ಈ ಒಂಜಿ ದೇವಸ್ಥಾನಡ್ ಅನ್ನ ಸಂತರ್ಪಣೆ ದಿನಾಲ ಉಪ್ಪುಂಡು ದಿನಾಲ ಪಂಡ 375 ದಿನಾಲ ಮೊಲು ವನಸ್ ಬತ್ತಿನಗಲೆಗ್ ಭಕ್ತಾಭಿಮಾನಿಗಳಿಗೆ ವನಸ್ ಉಪ್ಪುಂಡು ಅಂಚನೆ ಈ ಒಂಜಿ ಕೊಡ್ಯಡ್ಕ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ಪಂದು ಬಾರಿ ಒಂಜಿ ಪುದರ್ಬೋತಿನ ದೇವಸ್ಥಾನ ಅಂಚನೆ ಬಾರಿ ಮಲ್ಲ ದೇವಸ್ಥಾನಲ ನಮ್ಮ ಮೂಡುಬಿದ್ರೆದ ಊರುಡು ಅಂಚನೆ ಈ ಒಂಜಿ ದೇವಸ್ಥಾನಡ್ ಉಲೈಡ್ ನವದುರ್ಗೆಯರ್ನ ವರ್ಮ ಮೂರ್ತಿಲ ಉಲ್ಲ ಅಂಚ ಶೈಲಪುತ್ರಿ ಹಿಡ್ದು ಪಸಿನ ಸಿದ್ಧಿದಾತ್ರಿ ಮುಟಲ ಮೂರ್ತಿಲುಲ್ಲ ಅಂಚನೆ ಉಲೈಡ್ ಗಣಪತಿ ದೇವಿಯರ್ನ ಅಂಚನೆ ಈಶ್ವರ ದೇವಿಯರ್ನ ನವಗ್ರಹಕ್ಕುಲು ಮಾತಲ ಮೂಲು ಉಂಡು ಅಂಚನೆ ಹನುಮನ್ ದೇವಿಯರ್ಲ ಉಲ್ಲೆರು ಮುಖ್ಯ ಪ್ರಾಣ ದೇವಿಯರು ಅಂಚನೆ ಉಲ್ಲೈಡಿ ಯಾನು ವೀಡಿಯೋ ಮಲ್ಪರೆ ಪೋಯ್ಜಿ ವೀಡಿಯೋ ಮಾತ ಅವೈಲೇಬಲ್ ಇತ್ತುಜಿ ఒక ಮಲ್ಪರೆಗ್ಲ ಸಮಾಧಾನ ಆಯ್ಜಿಂಕ್ ಅಂಚನೆ ಅನ್ನಪೂರ್ಣೆ ದೇವಿರ ಕೈ ಮುಗಿದು ಅಂಚನೆ ಪೂಜೆ ಕಟ್ಟಾದ ಐತೆ ವನಸ್ ಪೂರ್ಣೇಶ್ವರಿ ದೇವಿಯರ್ನ ಒಂಜಿ ಅನ್ನ ಪ್ರಸಾದ
ಒಂಜಿ ದೇವಸ್ಥಾನಡ್ ಒಂಜಿ ಏನ ಬೇಜಾರಾಯಿನ ಪನ್ನಗ ನಮ ಒನಸ್ ಮಲ್ತಿನ ಬಟ್ಟಲು ನಮಕ್ ಕೊನ ದಿವರಿಜ್ಜಿ ಉನ್ಯ ಬಟ್ಟಲು ಅವಲೆ ಬುಡ್ರೆಗ್ ಅವಲೆ ಪಸಂದ್ ಪೋರೆ ಒಂಜಿ ಬಾರಿ ಬೇಜಾರಾಂಡ್. ಅಂಚನೆ ಅಯ್ಯಪ್ಪ ಸ್ವಾಮಿನಲ ಒಂಜಿ ಗುಡಿ ಉಂಡು, ಬಾರಿ ಲಾಯ್ಕದ ಒಂಜಿ ಗುಡಿ. ಎಂಕಂತೂ ಅಯ್ಯಪ್ಪ ಸ್ವಾಮಿ ಪಂಡ ಇಮೋಷ್ನಲಿ ಅಂಚ ಕೈ ಮುಗಿಯ ಬೊಕ್ಕ ಪಿದಾಡಿಯ ಎಂಕುಲು ಪಿದಾಯ್ಡ್ ನಿಗ್ಲಿ ತೂನನೆ ಗೊತ್ತಾಪುಂಡು ಏತು ಮಲ್ಲ ಒಂಜಿ ದೇವಸ್ಥಾನ ಪಂದ್. ಅಂಚನೆ ದೇವೆರೆಗ್ ಅನ್ನಪೂರ್ಣೆಗ್ ಮೂಲು ರಂಗ ಪೂಜೆ ಆವೊಂದಿತ್ತುಂಡು ಸೇವೆ. ಅಂಚ ಎಂಕಲೆಗ್ ರಂಗ ಪೂಜೆದ ಪ್ರಸಾದ ಎಲ್ಲ ತಿಕ್ಕುಂಡು. ಈ ಒಂಜಿ ಗೋಪುರದ ಮಿತ್ತಡ್ ಅನ್ನಪೂರ್ಣೇಶ್ವರಿ ಈಶ್ವರಗ್ ಭಿಕ್ಷೆ ಕೊರ್ಪಿನ ಒಂಜಿ ಅದ್ಭುತವಾಯಿನ ಒಂಜಿ ದೃಶ್ಯ ಉಂಡು. ಅಂಚನೆ ನಿಗಲು ಎನ್ನರು ಒಂದೊಂಜಿ ದಾದ ಪಂದ್ ಗೊತ್ತಿತ್ತಿನಗಲೆಗ್ ಗೊತ್ತಿಪ್ಪು ಗೊತ್ತಾಂತಿನಗಲೆ ಯಾನೊಂಜಿ ಎಲ್ಲೆ ಮಟ್ಟಡ್ ಒಂಜಿ ಕಥೆತ ರೂಪಡ್ ತೆರಿಪಾವುನ ಇಟ್ಟುಂಡೆ. ಇವೊಂಜಿ ಅನ್ನಪೂರ್ಣೇಶ್ವರಿ ಈಶ್ವರಗ್ ದಾಯಿ ಭಿಕ್ಷೆ ಕೊರಿಯೇರ್ ಪಂದ್ ಒರ ಈಶ್ವರ ದೇವಿಯರ್ಲ ಪಾರ್ವತಿ ದೇವಿಲ ಒಟ್ಟಿಗೆ ಕುಲೊಂದು ಪಾತ್ರ ಒಂದು ಉಪ್ಪನಗ ಈಶ್ವರ ದೇವಿಯರು ಪನ್ಪೆರ್ ಈ ಭೂಮಿದ ಮಿತ್ತಡ್ ಕಾಸು ಬದುಕು ಆಸ್ತಿ ಅಂತಸ್ತು ಮಾತಲ ಮಾಯೆನೆ ಅಂಚನೆ ಅರಿಲ ಮಾಯೆ ಎಂದು ಪನ್ಪೆರ್. ಅಂಚ ಅರಿಲ ಮಾಯೆ ಎಂದು ಪನ್ನಾಗ ಪಾರ್ವತಿ ದೇವಿಗ್ ಗರ್ವ ಬತ್ತದ ಆರ್ ಈ ಭೂಮಿಡ್ ದೆಂಗದು ಕುಲ್ವೆರ್. ಅಂಚನೆ ಈ ಭೂಮಿಡ್ ಪ್ರಾಣಿ ಪಕ್ಷಿಲೆಗ್ ಅಂಚನೆ ದೇವಾನು ದೇವತೆಲೆಗ್ ಮಾತೆರೆಗ್ಲ ನುಪ್ಪುದಾಂತಿನ ಒಂಜಿ ಪೊರ್ತಾಪುಡು ಬಡವಗು ಈಶ್ವರ ದೇವಿಯರ್ಲ ಮಸ್ತ್ ಕಡೆಟ್ ಪರದಾಡ್ವೆರ್. ಆತನಗ ಈಶ್ವರ ದೇವಿಯರು ನಟೊಂದು ಭವತಿ ಭಿಕ್ಷಾಂ ದೇವಿಯಿಂದ ಕೇನೊಂದು ಪೋನಾಗ ಅರೆಗ್ ಕಾಶಿಡು ಪಾರ್ವತಿ ಅನ್ನಪೂರ್ಣೇಶ್ವರಿ ಆದ್ ಅವಳು ಮಾತೆರೆಗ್ಲ ಬತ್ತಿನಗಳಿಗೆ ನುಪ್ಪು ಕೊರಂದಿತ್ತೆರ್. ಅಂಚ ಈಶ್ವರೆಲ್ಲ ಬಂಜಿದ ಬಡವಗ ಹತ್ರ ಪಾರ್ವತಿ ನಡೆ ಪೋದು ಭವತಿ ಭಿಕ್ಷಾಂ ದೇಯಿ ಪಂದ್ ರಡ್ ಮೊಟ್ಟೆಳ್ಳು ರಡ್ ನುಪ್ಪುನು ಪಾಡ್ನೇನು ಈಶ್ವರ ದೇವರು ಉಂತೆರಿಗೆ. ಅಂಚ ಈ ಒಂಜಿ ಎಲ್ಲಿಯ ಕತೆ ಅವರೇ ಪೋದು ಈ ಒಂಜಿ ಪಾರ್ವತಿ ದೇವಿ ಅನ್ನಪೂರ್ಣೇಶ್ವರಿ ಆತೆರ್. ಅಂಚ ಎಲ್ಲಿಯ ಕತೆನಿ ಅನ್ನಿಗ ನಟ್ಟುಗು ಶೇರ್ ಮಲ್ತೆ. ಹನುಮಂತನ ಪುರಂದರ ವಿಠಲ ಅಂದ್ರೆ ಪುರಂದರ ವಿಠಲ ನೀ ಒಲಿಯದಿದ್ದರೆ ಎನಗೆ ಆಣೆ. ಈ ಒಂಜಿ ಕೊಡ್ಡೆಡ್ಕ ದೇವಸ್ಥಾನಡ್ ಜಾಸ್ತಿ ಆದ್ ಈ ಜೋಕುಲೆಗ್ ಟ್ರಿಪ್ಪುಗು ಮಾತ ಇಡೇಗೆಲ ತರ್ಪೇರ್ ದಾಯಿ ಪನ್ಲೆಗೆ ಮೂಲು ಪುರಂದರ ದಾಸೇರ್ನ ಅಲ್ಪ ಕೀರ್ತನೆಲು ಅಂಚನೆ ಅವಳು ಸಾಯಿಬಾಬಾನ ಅಯ್ಯಪ್ಪ ಸ್ವಾಮಿನ ಉಲೈಡ್ ದೇವಿನಗುಲು ಅಂಚನೆ ಪಿದಾಯ್ಡ್ ಕೃಷ್ಣನ ಅಂಚನೆ ಮೂಲು ತುಲಿಗೆ ಸಮುದ್ರ ಮಂಥನ ಆಪಿನ ಮಾತ ದೃಶ್ಯಲು ಬಾರಿ ಪೊರ್ಲುಲ್ಲ ಮಾತ ಒಂದು ಜೋಕ್ಲೆಗ್ ಅರಿವು ಆವಡ್ ಪನ್ಪಿನೇಕ್ ಹೆಚ್ಚಿ ಈ ಒಂಜಿ ಶಾಲೆಡ್ದು ಈ ದೇವಸ್ಥಾನಗ್ ಟ್ರಿಪ್ಪುಗಿಂದೆ ಬರ್ಪೇರ್. ತುವರೆಗೆಂತು ಬಾರಿ ಎಡ್ಡೆ ಜಾಗ ಎಡ್ಡೆ ಉಂಟು. ಆಂಡ್ ಅನ್ನಪೂರ್ಣೇಶ್ವರ ದೇವಸ್ಥಾನ ಪೋದ್ಲಾಂಡ್ ಪ್ರಸಾದ ತಂದ್ಲಾಂಡ್ ನಾ ಇಲ್ಲ ಹೋಪಿನಿ ಎಂಕುಲು ಪೋದು ಬತ್ತ ಎನ್ನಂದೇನೆ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಅದು. ಅಂಚನೆ ಈ ಒಂಜಿ ವಿಡಿಯೋ ನಿಗಲು ಇಷ್ಟ ಆವು ಪಂದೇನು ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ತುಳುವೇದಿಗೆ ನನ್ನ ಮಿತ್ಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಸುರು ತುಪ್ಪಿನಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕೋದ ಮುಟ್ಟ ಮಾತ್ರ ಟೇಕ್ ಕೇರ್ ಬೈ ಬೈ.